ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ ಮಾತರಿಗ್ಲ. ಇನಿ ನಮ್ಮ ಚಿಕನ್ ಬಿರಿಯಾನಿ ಸುಲಾಭಡು ಎಂಚ ಮಲ್ಪುನೊಂದು ತೂಕ ಅಡಿಗೆ ಕಲ್ಪನಕುಲು ಆವಡು ಇಜಿಂದ ಇರ್ಲ ಬ್ಯಾಚುಲರ್ಸ್ ಆವಡು ಬಿರಿಯಾನಿ ಫಸ್ಟ್ ಟೈಮ್ ಮಲ್ಪುನಂಡ ಒಂದು ರೆಸಿಪಿ ತೂದು ಮಲ್ಪಲೆ ಭಾರಿ ಸುಲಾಭಡು ನಿಕುಲು ಬಿರಿಯಾನಿ ಮಲ್ಪರೆ ಕಲ್ಪುವರು ಬಲೆ ತೂಕ ಎಂಚ ಮಲ್ಪುನೊಂದು ಮುಲ್ ಫಸ್ಟ್ಗೆ ನಾನು 1 ಕಿಲೋ ತಾತ ಚಿಕನ್ ತೆತ್ತೊಂದೆ ಒಂದೆಂತ ಮ್ಯಾರಿನೇಟ್ ಮಲ್ಪುಗ ಒಂಜಿ ಮಲ್ಲ ಚಮಚಡು ಕೆಂಪು ಮುಂಚಿದ ಪೊಡಿ ಪಾಡೋಡು ಕಿನ್ನೆ ಚಮಚಡು 1 ಚಮಚ ಕೊತ್ತಂಬರಿದ ಪೊಡಿ ಕಿನ್ನೆ ಚಮಚಡು ಗರಂ ಮಸಾಲ ಅರ್ಧ ಚಮಚ ತಾತು ಮಂಜುಳದ ಪೊಡಿ ಅರ್ಧ ಚಮಚ ಜೀರಿಗೆದ ಪೊಡಿ ಒಂಜಿ ಮಲ್ಲ ಚಮಚಡು ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿದ ಪೇಸ್ಟ್ ಉಪ್ಪು ಒಂಜಿ ಮಲ್ಲ ಚಮಚಡು ಇತ್ತನೆಕ್ ಕೊಜಪ್ಪಾಡೊಂದುಲ್ಲೆ 1 ಕಪ್ ಕೊಜಪ್ಪಾಡುಡು ಒಂದೆನ್ ಲಾಯ್ಕ್ ಮಲ್ತದು ಹಾಕದು ನೈಸ್ ಮಲ್ತದು ಪಾಡುಡು ಒಂದೆನ್ ಮಸ್ತ್ ನೀರ್ಲಪ್ಪರ ಬಲ್ಲಿ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ ಅಂತೆ ಬೋಡಂಡ ಪುದೀನ ಸೊಪ್ಪುಲ ನಿಕುಲು ಪಾಡುಲಿ ಫ್ರೈ ಮಲ್ದನ ನೀರುಳ್ಳಿ ಪಾಡೊಂದುಲ್ಲೆ ಒಂಜಿ ಅರ್ಧ ಕಪ್ ದಾತು ಒಂದು ಲಾಯ್ಕ್ ಡಾರ್ಕ್ ಕಂದು ಬಣ್ಣ ನೆಟ್ಟ ಫ್ರೈ ಆವಡು ಎಣ್ಣೆ ಒಂಜಿ 2 ಚಮಚ ದಾತು ಪಾಡ್ಗ ಇತ್ತೆ ಒಂದಿನ ಪೂರ ನಮ ಲಾಯ್ಕಡು ಮಿಕ್ಸ್ ಮಲ್ತೊನ್ಗ ಸುರುಟು ಒಂದು ಚಿಕನ್ಗೂ ಪೂರ ಇಟ್ಟೆ ಒಯ್ತೊನುಡು ಇತ್ತನಕ್ಕೆ ನಾನು ಇಡೀ ಗರಂ ಮಸಾಲ ಪಾಡೊಂದುಲ್ಲೆ ಚಕ್ಕೆ ಲವಂಗ ಇಜಿನ್ ತಪ್ಪು ಬೊಕ್ಕ ಏಲಕ್ಕಿ ಒಂದು ಇಡೀ ಗರಂ ಮಸಾಲೆನ ಪಾಡ್ದು ಜಸ್ಟ್ ಒಂಚೂರು ಇಂಚ ಮಿಕ್ಸ್ ಮಲ್ಪುಗ ಇತ್ತೆ ಒಂದೇನು 1 ಗಂಟೆ ನಮ್ಮ ಮ್ಯಾರಿನೇಟ್ ಅವರೇ ತಿಗೋಡು ಒಂದು ಮಸಾಲೆ ಪೂರ ಲಾಯ್ಕ್ ಒಯ್ತೊನುಡು ನೆಕ್ ಮೂಲಿಯಾನು ಬಾಸ್ಮತಿ ಅರಿದು ತೊಂದೆ ಒಂಜಿ 3/4 ಕಿಲೋ ತಾತು ಉಂಡು ಒಂದಿನತ್ಯಾನು ಬೊದುಲರೆ ಪಾಡ್ದೆ ಒಂಜಿ ಅರ್ಧ ಗಂಟೆ ಅಂಡಲ ಬೊದುಲುಡುಂದು ಇತ್ತೆ ಮೂಲು ನೀರು ಬೆಚ್ಚಾರದಿತ್ತೆ ತೋಪುಡು ನೆಕ್ಕತೆ ಇಡೀ ಗರಂ ಮಸಾಲೆ ಪಾಡ್ಗ ಜೀರಿಗೆ ಚಕ್ಕೆ ಲವಂಗ ಬೊಕ್ಕ ಏಲಕ್ಕಿ ಮುಂದಕ್ಕಿತ್ತೆ ಉಪ್ಪು ಪಾಡ್ಗ ಉಪ್ಪು ಅಂತ ಜಾಸ್ತಿ ಪಾಡುಡು ಮೂಲು ದಯಪಂಡ ಅವನು ಉಪ್ಪುಗೆ ಒಯ್ತುಂಡು ಎಣ್ಣೆ ಪಾಡ್ಗ ಒಂಜಿ ಚಮಚ ಇತ್ತೆ ಒಂಜಿ ಲಿಂಬೆ ಪುಳಿ ಒಂಜಿ ಅರ್ಧ ಲಿಂಬೆ ಪುಳಿನ ಇಂಚ ಪುಂಟೋಡು ದಯಪಂಡ ಅವನು ಉಪ್ಪು ಬೊಕ್ಕ ಲಾಯ್ಕ್ ಒಂಜಿ ಕೊಂಜಿ ಪತ್ತುಜಿ ಬಿಡಿ ಬಿಡಿ ಆದಿಪ್ಪುಂಡು ಐಕೊಂದು ಲಿಂಬೆ ಪುಳಿನ ಪುಂಟುಂಡು ಇಂಚ ಒಂಜಿ ಅರ್ಧ ಲಿಂಬೆ ಪುಳಿ ಆವು ನೆಕ್ಕಿತ್ತೆ ಅರಿ ಪಾಡ್ಗ ಒಂದು ಬೊದುಲ್ದು ನಾರಿನ ನೆಕ್ ಪಾಡೋಡು ಇತ್ತೆ ಒಂದೇ ನಮ್ಮ ಬೇಯರ ತಿಕ್ಕ ಒಂದು ಬೇತೊಂದಿತ್ತು ಲೆಕ್ಕನೆ ಮೂಲು ನಮ್ಮ ಇತ್ತೆ ಚಿಕನ್ ಬೇಯರ ತಿಕ್ಕ ಒಂದು ಚಿಕನ್ ಲಂಚನಿತ್ತೆ 1 ಗಂಟೆ ಆಂಡ್ ಇತ್ತೆ ಒಂದೇನು ಬಾಯಿ ಮುಚ್ಚಿದ್ದು ಒಂಜಿ 10 ನಿಮಿಷ ನಮ್ಮ ಬೇಯ್ಪೌಡು ಮೂಲು ನಮ್ಮನ್ನ ನುಪ್ಪುಲ ಬೇಯ್ತುಂಡು ನುಪ್ಪು ಪೂರ ಬೇಯ್ಪಾರ ಬಲ್ಲಿ ಒಂಜಿ 80% ಬೇಯ್ತುಂಡು ಅವಂತೆ ಬೇರೆ ಬಾಕಿಪ್ಪುಡು ಒಂದೈತೆ ನೀರು ನಮ್ಮ ಅರ್ತದು ದೆಪ್ಪುಗ ಮೂಲಿತ್ತೆ 10 ನಿಮಿಷ ಆಂಡ್ ಚಿಕನ್ ತುಲೆ ಅರ್ಧ ಬೇಯ್ದುಂಡು ಇತ್ತನಕ್ಕೆ ಮೇಲಡೆ ಒಂಚೂರು ಫ್ರೈ ಮಲ್ದನ ನೀರುಳ್ಳಿನ ಪಾಡೊಂದುಲ್ಲೆ ಬೊಕ್ಕ ಅಂತೆ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಇತ್ತೆ ನಮ್ಮವು ಅರಿನು ನುಪ್ಪುನು ಪಾಡ್ಗ ಒಂದು ನೀರಿಪ್ಪರೆ ಬಲ್ಲೆ ಆಯಿತು ನೀರು ಪೂರ ದೆತ್ತದ ನಮ್ಮ ಒಂದು ನುಪ್ಪು ನಿಜ ಪಾಡುಡು ತುಲೆ ನುಪ್ಪು ಉದುರುದುರಾದುಂಡು ಸರಿ ಬೇಯ್ದು ಜಿತ್ತೆ ಇತ್ತನೆತ್ತೆ ಮೇಲ್ಗೆ ನಮ್ಮ ನೆಯ್ ಪಾಡ್ಗ ನೆಯ್ ಪಾಂಡ ಲಾಯ್ಕ್ ಪರಿಮಳ ಬರಪುಂಡು ಬಿರಿಯಾನಿ ಯಾನ್ ಮುಲ್ಲು 2 ಮಲ್ಲ ಚಮಚಡು ನೆಯ್ ಪಾಡೊಂದುಲ್ಲೆ ಮಿತ್ತಡ್ದು ಇತ್ತೆ ಒಂದು ನೀರುಳ್ಳಿನ ಕುಡೊಂತ ಯಾನ್ ಮಿತ್ತಡ್ ಪಾಡೊಂದುಲ್ಲೆ ಒಟ್ಟಿಗೆ ನಾನು 3 ನೀರುಳ್ಳಿನ ಫ್ರೈ ಮಲ್ತೊಂದೆ ಸುರುಟು ಒಂದೈತೆ ಲಾಸ್ಟ್ ಒಂತೆ ಒರಿದಿನೇನೆ ಯಾನ್ ಮೇಲಿಡಿಂಚ ಪಾಡ್ನು ನೆತ್ತ ಮೇಲಿಡುತ್ತೆ ಕೊತ್ತಂಬರಿ ಸೊಪ್ಪು ಒಂಚೂರು ಗಾರ್ನಿಷಿಂಗ್ ಮಲ್ಪುಗ ಇತ್ತೆ ನಾನು ಬಾಯಿ ಮುಚ್ಚಿದ್ದು ಸ್ಲೋ ಗ್ಯಾಸ್ಡು 20 ನಿಮಿಷ ನಮ್ಮ ಬೇಯ್ಪೌಡು 20 ನಿಮಿಷ ಆಂಡ್ ತುಲೆ ಬಿರಿಯಾನಿ ಬೇಯ್ದುಂಡು ಲಾಯ್ಕಡು ಎಡ್ಡೆ ಪರಿಮಳ ಎಲ್ಲ ಬರೋದುಂಡು ಬಿರಿಯಾನಿದ ಜಸ್ಟ್ ಅಲ್ಲಿ ಇಂಚ ನಿಕಲು ಓಪನ್ ಮಲ್ತದ್ದು ತೂಲೆ ಒಂಚೂರು ತೂಲೆ ಎಡ್ಡೆಡು ಬೇಯ್ದು ಜಾಸ್ತಿ ಲೆಜ್ಜಿ ಕಮ್ಮಿ ಲೆಜ್ಜಿ ಏತು ಬೋಡು ಆತೆ 10 ಬೇಯ್ದುಂಡು ಚಿಕನ್ ಲಂಚನೆ ಪೊರ್ಲುಡು ಬೇಯ್ಪುಂಡು ಫ್ರೆಂಡ್ಸ್ ಮಲ್ತು ತುಲೆ ಒಂದು ರೆಸಿಪಿ ಮಸ್ತ್ ಸುಲಭದ ರೆಸಿಪಿ ಒಂದು ಎನ್ನ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್.